ಸೊಲ್ಮೆಲು ನಮ್ಮ ಕುಡ್ಲ ತುಳುವಾರ್ತೆಲು ರಾಜ್ಯದ ದುಂಬುದ ಮುಖ್ಯಮಂತ್ರಿ ಬೊಕ್ಕ ದುಂಬುದ ಕೇಂದ್ರ ಮಂತ್ರಿಲ ಆದಿತ್ತನ ಎಸ್.ಎಂ. ಕೃಷ್ಣ ಸೋಮವಾರ ರಾತ್ರಿ ನಡೀರ್ಲು ಕರೆದು ಬೆಂಗಳೂರು ಸದಾಶಿವನಗರದ ಅರನ ಇಲ್ಲಡ್ ತೀರಿಯರು ಅರೆಗೆ 92 ವರ್ಷ ಪ್ರಾಯ ಆದಿತ್ತಂಡು ಮಹಾರಾಷ್ಟ್ರದ ರಾಜ್ಯಪಾಲರಾದ್ಲ ಆರ ಸೇವೆ ಸಂದಾದಿತ್ತೇರು 1994 ಮುಟ್ಟ ಕರ್ನಾಟಕ ರಾಜ್ಯದ ಮುಖ್ಯಮಂತ್ರಿಯಾದ ರಾಜ್ಯ ಆಳದನ ಎಸ್.ಎಂ. ಕೃಷ್ಣ ಮೇರೆಗೆ ಪ್ರಾಯದಂಗದ ಕರಿನ ಕೆಲವು ವರ್ಷಗಳು ಅಪಗಪಗ ಹುಷಾರಿಜ್ಜಂದೆ ಅದು ಆಸ್ಪತ್ರೆ ಸೇರೊಂದಿತ್ತಿದ್ದು ಬೆಂಗಳೂರು ಸದಾಶಿವನಗರದ ಅರಣ ಇಲ್ಲಡು ಸೋಮವಾರ ರಾತ್ರಿ ನಡೀರ್ಲು ಕರಿ ನೀಡಿದ ಬೊಕ್ಕ ತೀರ್ದೇರು ಅರೆಗೆ 92 ವರ್ಷ ಪ್ರಾಯ ದಂಗದಿತ್ತಂಡು 2004-2008 ಮುಟ್ಟ UPA ಸರ್ಕಾರದ ಸುರುತ ಆಡಳಿತಡು ಎಸ್.ಎಂ. ಕೃಷ್ಣ ಮಹಾರಾಷ್ಟ್ರದ ರಾಜ್ಯಪಾಲರಾದ ಐದು ಬೊಕ್ಕ ಕೇಂದ್ರದ ವಿದೇಶಾಂಗ ಮಂತ್ರಿಯಾದ ಸೇವೆ ಸಂದಾದೇರು 1989-1993 ಜನವರಿ ಮುಟ್ಟ ಕರ್ನಾಟಕ ವಿಧಾನಸಭೆತ ಗುರ್ಕಾರ್ಲ ಆದಿತ್ತದು ಅರ ಅಧಿಕಾರ ನಡಪಾದೇರು 1979-2014 ಮುಟ್ಟ ಬೇತೆ ಕಾಲಡು ಎಸ್.ಎಂ. ಕೃಷ್ಣ ಲೋಕಸಭಾ ಬೊಕ್ಕ ರಾಜ್ಯಸಭೆತ ಸದಸ್ಯರಲಾದಿತ್ತೇರು ಮಾತೃಪಕ್ಷಡು ಮಾತಾಧಿಕಾರಲ ಅನುಭವಿತದು ಅಕೇರಿಗೆ 2017 ಮಾರ್ಚ್ ಕಾಂಗ್ರೆಸ್ ಪಕ್ಷ ಬುಡ್ದು ಬಿಜೆಪಿ ಸೇರಿದಿತ್ತಿನಾರೆ 2018 ವಿಧಾನಸಭಾ ಓಟದ ಸಾರ್ವಜನಿಕ ಪ್ರಚಾರ ಮಲ್ತನವು ಅರಿನ ರಾಜಕಾರಣದ ಅಕೇರಿದ ರಾಜಕೀಯ ಆದಿತ್ತಂಡು ಏಪ ಕಾಂಗ್ರೆಸ್ ಬುಡ್ದು ಬಿಜೆಪಿ ಸೇರಿರ ಐದು ಬೊಕ್ಕ ಅರೆನು ಕೇನು ನಕ್ಲೆ ಇಜ್ಜಿಂದು ಪನ್ಪುನಂಚ ಆದಿತ್ತಂಡು ಇಂಚಿ ಬಿಜೆಪಿಗಳ ಸಂದದ ಜೇರು ಅಂಚಿ ಕಾಂಗ್ರೆಸ್ಗಳ ಸಂದದ ಜೇರು ಒಂಜಿ ರೀತಿಡು ಮೂಲೆ ಗುಂಪು ಪನ್ಪುನಂಚ ಆದು ಬೋದಿತ್ತೇರು ಅಪಗ ಅರೆನ ಪಕ್ಷಾಂತರ ಭಾರಿ ಸುದ್ದಿ ಆದಿತ್ತಂಡು ದೇಶದ ಓರಿ ಹಿರಿಯ ರಾಜಕಾರಣಿಯಾದ ಎಸ್.ಎಂ. ಕೃಷ್ಣರು ಕರೆದು ಪೋಯ್ನಿಕ್ ರಾಷ್ಟ್ರಪತಿ ದ್ರೌಪದಿ ಮುರ್ಮು ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ದುಂಬುದ ಮುಖ್ಯಮಂತ್ರಿ ಯಡಿಯೂರಪ್ಪ ಬೊಕ್ಕ ಬಸವರಾಜ ಬೊಮ್ಮಾಯಿ ಇಂಚ ಪಾಕ ಜನ ನಾಯಕರು ಬೇಜಾರು ತಿರಿಪಾದೇರು ಕಾರ್ಲಿನ ಓವರ್ಟೇಕ್ ಭರಟು ಸೇವಂತಿ ಗುಡ್ಡದ ಕೃಷ್ಣಪ್ಪ ಪನ್ಪನಾರಿನ ಬಡಿದಿ ಬೇಬಿ ಪನ್ಪನಾರಿಗೆ ಗುದ್ದುದು ಆರು ಜುವಕಳವನ್ನ ಬೇಜಾರದ ಸಂಗತಿ ತುಕ್ಕುಟದ ಆಡಂಕುದ್ರುಡು ಸೋಮವಾರ ಬಯ್ಯ ನಡೆತದೆ ಪೊಂಜಿಗೆ 25 ವರ್ಷ ಪ್ರಾಯ ಆದಿತ್ತಂಡೆ ತೊಕ್ಕೊಟ್ಟು ಕೈತಲು ಆಡಂಕುದ್ರುಡು ರಾಜಮಾರ್ಗ ಕಡಪನಗ ರಬಸಡು ಬತ್ತನ ಕಾರೊಂಜಿ ಬೇಬಿ ಪನ್ಪುಣ 25 ವರ್ಷ ಪ್ರಾಯದ ಪುಂಜಿಗೆ ಎಳುತ್ತದೆ ಆರು ಜಾಗಿಡೆ ಪ್ರಾಣ ಕಳೆವನ್ನ ಬೇಜಾರದ ಸಂಗತಿ ಸೋಮವಾರ ಬಯ್ಯಗೆ ನಡೆತದೆ ಸೇವಂತಿ ಗುಡ್ಡದ ಕೃಷ್ಣಪ್ಪ ಪನ್ಪನಾರಿನ ಬಡಿದಿ ಬೇಬಿರಿಗೆ ಆಡಂಕುದ್ರುಡು ಅಂಗಡಿ ಇದ್ದಿದ್ದು ಪಂಪೆಲ್ ಕೈತಲ ಅಪಾರ್ಟ್ಮೆಂಟ್ ಒಂಜಿಟ್ಟು ರಾತ್ರಿ ಪಾಲ್ದ ಕೆಲಸ ಮಲ್ತದಿತ್ತೇರು ಸೋಮವಾರ ಬಯ್ಯಗೆ ಕೆಲಸಗೂ ಪೋಯರೆ ಮಾರ್ಗ ಕಡಪನಗ ತೊಕ್ಕೊಟ್ಟುಡ್ದು ಕುಡ್ಲದಂಚಿ ಬರಟು ಸಾಗೋನಿತ್ತಿನ ಪೋಲೋ ಕಾರ್ ಗುದ್ದುದುಂಡು ಎಳುತ್ತಿನ ರಭಸಗೂ ಪೊಂಜು ಜಾಗಿಡೆ ತೀರ್ದೇರು ಪತ್ತತ್ತನ ಕಾರು ರಾಜಮಾರ್ಗ ಬರಿತ ಗುಂಡಿಗೆ ಮಗಡ್ದಂಡು ಪೋಲೋ ಕಾರನ ಬೆರಿ 11 ಬತ್ತಿನ ಕಿಯಾ ಕಾರೊಂಜಿಲ ಮಾರ್ಗದ ಬರಿತ ಬಲ್ಲೆಗೆ ನುರ್ಕೋದುಂಡು ಈ ಸಂಗತಿಡು ರಡ್ಡ್ ಕಾರ್ದ ಡ್ರೈವರ್ಲೆಗಳ ಪೆಟ್ಟಾದ ಆಸ್ಪತ್ರೆ ಸೇರ್ದಿರು ಡಿಸಿಪಿ ರವಿಶಂಕರ್ ಸಂಚಾರಿ ಎಸಿಪಿ ನಜ್ಮಾ ಫರೋಕಿ ದಕ್ಷಿಣ ಸಂಚಾರಿ ಸ್ಟೇಷನ್ ಪೊಲೀಸರು ಜಾಗಿಗೆ ಬತ್ತು ತನಿಖೆ ನಡಪಾದಿರು ಒಂಜಿ ಕಡೆಡ್ ಗೇಲ್ ಕಂಪನಿ ಗ್ಯಾಸ್ ಪೈಪ್ ಲೈನ್ ಪಾಡೋನ ಕಾಮಗಾರಿ ಬೊಕ್ಕೊಂಜಿ ಕಡೆಟ್ ಜಲಸಿರಿ ಯೋಜನೆಡು ನೀರ್ದ ಪೈಪ್ ಲೈನ್ ಕಾಮಗಾರಿ ಕುಡ್ಲನಗರಡು ಪಾಕ ಕಡೆಟ್ ಕಾಮಗಾರಿಲೆಗ್ ಮಾರ್ಗ ಗರ್ತ್ ಪಾಡ್ನಿಡ್ದವರ ಜನ ಕಂಗಾಲಾದು ಪೋತೀರು ಕುಡ್ಲನಗರಡು ಪಾಕ ಕಡೆಟ್ ಕಾಮಗಾರಿಲಿನ ಕಿರಿಕಿರಿಡ್ದು ಜನಕ್ಲೆಗ್ ಬೇಜಾರಾದು ಪೋತುಂಡು ಮಹಾನಗರ ಪಾಲಿಕೆ ಸುತ್ತುಡು ಪಾಕ ಕಡೆಟ್ ಮಾರ್ಗುಲಿನ ಗರ್ತ್ ಪಾಡ್ದಿತ್ತದು ಜನಕ್ಲೆಗ್ ನಡತೊಂದು ಪೋಯರ್ಲ ಕಷ್ಟದ ಸ್ಥಿತಿಗತಿ ಉಂಡು ಗೇಲ್ ಕಂಪನಿ ಗ್ಯಾಸ್ ಪೈಪ್ ಲೈನ್ ಪಾಡುನ ಕಾಮಗಾರಿ ಒಂಜಿ ಕಡೆಟ್ ಇತ್ತಂಡ ನನೊಂಜಿ ಕಡೆಟ್ ಜಲಸಿರಿ ಯೋಜನೆಡು ನೀರ್ದ ಪೈಪ್ ಲೈನ್ ಪಾಡುನ ಕಾಮಗಾರಿ ನಡತೊಂದುಂಡು ಈ ಕಾಮಗಾರಿನ ಗುತ್ತಿಗೆದಾರರು ಬೋಡಾಬೋಡ್ ಚಮಲ್ತೊಂದಿತ್ತನಲ್ಲ ಪಾಲಿಕೆ ಅಧಿಕಾರಿನ ದಮ್ಮು ಸುಯಿಲಿಜ್ಜಿ ಕಾಮಗಾರಿದ ಕಿರಿಕಿರಿಟು ಸಾರ್ವಜನಿಕರು ಪಾಲಿಕೆ ಸದಸ್ಯರಿಗೆ ಜೋರು ಮಲ್ತೊಂದಿತ್ತದೆ ಒಂದು ಪಾಲಿಕೆ ಸದಸ್ಯರನ್ನ ಏವ್ರೋಗ್ಲ ಕಾರಣ ಆತಂಡು ಪಾಲಿಕೆದ ತಿಂಗೊಲ್ದ ಸಭೆಕ್ಲ ಸರಿಯಾದ ಹಾಜಿರಾವಂದೆ ಹಾಜಿರಾಂಡಲ ಸರಿಯಾಯಿನ ಉತ್ತರ ಕೊರಂದೆ ಅಧಿಕಾರಿಗಳು ಜಾರೊಂದುಲ್ಲೇರು ಅಂಚದು ಮೇಯರ್ ಮನೋಜ್ ಕುಮಾರ್ ಕೋಡಿಕಲ್ ಸೋಮವಾರ ಜಲಸಿರಿ ಬೊಕ್ಕ ಗೇಲ್ ಕಂಪನಿಗೆ ಸಂಬಂಧಪಟ್ಟದು ವಿಶೇಷ ಸಭೆಲೆತದಿತ್ತೇರು ಕಾಮಗಾರಿ ಸರಿಯಾದ ನಡಪನ್ನ ಬಗೆಟ್ಟು ಸಭೆಟ್ಟು ಪಾಲಿಕೆ ಸದಸ್ಯರು ಅಧಿಕಾರಿಗಳಿಗೆ ಜೋರು ಮಲ್ತದೇರು ಈ ಸಭೆಟ್ಲ ಅಧಿಕಾರಿಗಳು ಸರಿಯಾದ ಉತ್ತರ ಕೊರಂದೆ ಪಿರಜಾರ್ದೇರು ಮಹಾನಗರ ಪಾಲಿಕೆ ಕಮಿಷನರ್ ಸಭೆಗೆ ಬರನ್ನ ಬಗೆಟ್ಟು ಪಾಲಿಕೆ ಸದಸ್ಯರು ಪ್ರಶ್ನೆ ಪಾಡ್ದೇರು ಅಖೇರಿಗೆ ಸಭೆಟ್ಟು ಮೇಯರ್ ಮನೋಜ್ ಕುಮಾರ್ ಸದಸ್ಯರ ಕೊರನ ದೂರುಲೆಗ್ ಒತ್ತು ಕೊರ್ದು ತುರ್ತು ಸರಿಯಾಯಿನ ಕ್ರಮದ ತುನೆರೆ ಬೊಕ್ಕ ನನದ ಸಭೆಟ್ಟು ಮಾತಾ ಮಾಹಿತಿಲಿನ ಒಟ್ಟುಗೂ ಹಾಜಿರಾಪುನಂಚ ಅಧಿಕಾರಿಗಳಿಗೆ ಜಾಗೃತೆ ಪಂತೇರು ಒತ್ತು ಮೇಯರ್ ಭಾನುಮತಿ ಎದುರು ಪಕ್ಷದ ನಾಯಕಿ ಅನಿಲ್ ಕುಮಾರ್ ಒಟ್ಟುಗಿತ್ತೇರು ಯಾಕೆ
2 ದಿವಸ ಒಳಗೆ ನಮಗೆ ಕರೆಕ್ಟಾಗಿ ಮಾಹಿತಿ ಬೇಕು. ಮುಂದಿನ ಮೀಟಿಂಗ್ ಬರುವಾಗ ಎಲ್ಲ ಮಾಹಿತಿ ತಗೊಂಡೇ ಬರಬೇಕು. ಮತ್ತು ಇವತ್ತು ಈಗ ನಾವು ಇಲ್ಲಿ ನೋಟ್ ಮಾಡಿದ್ದೇವೆ, ಆ ಪಾಯಿಂಟ್ಸಿಗೆ ಸಾಲ್ವ್ ಕೂಡ ಆಗಬೇಕು. ಅದು ಕೂಡ ಬಾಂಗ್ಲಾದೇಶಡು ಹಿಂದುಳಿನ ಮಿತ್ತು ನಡೆತಂದುಪ್ಪನ ಹಿಂಸೆನ ಉಂತಾಯರೆ ಕೇಂದ್ರ ಸರ್ಕಾರ ನಡುಕು ಪೊಗ್ಗೊಡುಂದು ಅಖಿಲ ಭಾರತ ಸಂತ ಸಮಿತಿ ಒತ್ತಾಯ ಮಾಡ್ತದಂಡೆ. ಅಖಿಲ ಭಾರತೀಯ ಸಂತ ಸಮಿತಿ ಗುರುಕಾರ್ಯರು ಶ್ರೀ ವಿದ್ಯಾನಂದ ಸರಸ್ವತಿ ಕುಡ್ಲಾಡು ಸುದ್ದಿ ಕುಟುಡು ಪಾತಿರ್ದು ಬಾಂಗ್ಲಾದೇಶಡು ಹಿಂದುಳಿನ ಮಿತ್ತು ನಡೆತಂದುಪ್ಪನ ಹಿಂಸೆ ಉಂತಾಯರೆ ಕೇಂದ್ರ ಸರ್ಕಾರ ನಡುಕು ಪೊಗ್ಗೊಡು ಅಂತಾರಾಷ್ಟ್ರೀಯ ಮಟ್ಟೊಡು ಹಿಂದುಳಿನ ಮಟ್ಟಕ್ಕುಲು ಬೊಕ್ಕ ಹಿಂದೂ ಸಂಸ್ಕೃತಿ ಉಂಡು ಇಂಚಿನ ಪೊರ್ತುಡು ಬಾಂಗ್ಲಾದೇಶಡು ಹಿಂದೂ ಸಮಾಜ ಬೊಕ್ಕ ಮಠಾಧೀಶರನ ಮಿತ್ತು ದೌರ್ಜನ್ಯ ನಡೆತಂದುಂಡು ಒಂದಿಕ್ ಕೇಂದ್ರ ಸರ್ಕಾರ ನಡುಕು ಪೊಗ್ಗುದು ಜಾಗೃತೆ ಪನೊಡಾತದೆ ಅಗತ್ಯ ಬುರುಂಡ ಅಲ್ಪದ ಹಿಂದುಳಿನ ರಕ್ಷಣೆಗೆ ಅತ್ಯಾರ್ಧ ಪೊರ್ಂಬಾಟಗುಲ ಭಾರತ ಸಜ್ಜಾವಡೊಂದು ಪಂಡೀರು ಹಿಂದುಳಿಗೆ ಬೇತನೆಯ ಭಾಗವನ್ನು ಬಾಂಗ್ಲಾಡು ಒದಗಾವಳು ಒಂದೇಕಾದ ಅಖಿಲ ಭಾರತ ಸಂತ ಸಮಿತಿ ಉಗ್ರ ಪೊರ್ಂಬಾಟನ್ನು ದೇಶದೊರ್ಮಿಟ್ ನಡಪಾವಣೊಂದು ಆರು ಪಂಡೀರು ವಕ್ಫ್ ಕಾಯ್ದೆಡ್ದು ಆಪನ ಸಮಸ್ಯೆದ ಬಗೆಟ್ ಗುಮನ ಒಯ್ತಿನ ಮಠಾಧೀಶರು ಈ ಕಾಯ್ದೆಡ್ದು ಮಠ ಮಂದಿರ ಸೇರ್ದು ರೈತರ್ಲ ಕಷ್ಟಡು ಬುಡ್ದಿರು ಒವ್ವಾ ಕಾಲಡು ವಕ್ಫ್ ಪುದರ್ ದಾಖಲಾಯಿನ ಜಾಗಿನ ಇತ್ತೆ ಬುಡ್ದು ಕೊರಿಯರೆ ಒತ್ತಾಯ ಮಲ್ಪನ ಸರಿಯತ್ತೆ ಒಂದೆಡ್ದು ಪಾಕಜನ ಅಕ್ಲಿನ ಜಾಗೆ ಕಳೆವನ್ನ ಸ್ಥಿತಿಗತಿ ಬರಿಯರೆ ಉಂಡು ಅಂಚಾದ ಈ ವಕ್ಫ್ ಕಾಯ್ದೆನ ದೆತ್ತು ಪಾಡಿರ ಒತ್ತಾಯ ಮಲ್ಪುವ ಅಂದು ಸ್ವಾಮೀಜಿರು ಪಂಡಿರು. ಓಂ ಶ್ರೀ ಮಠದ ಮಾತಾಶ್ರೀ ಶಿವಾಜ್ಞಾನಮಯಿ ಸರಸ್ವತಿ ಅಖಿಲ ಭಾರತ ಸಂತ ಸಮಿತಿದ ಪಣವು ಅಧಿಕಾರಿ ಶ್ರೀ ಮಹಾಬಲೇಶ್ವರ ಸರಸ್ವತಿ ಸ್ವಾಮೀಜಿ, ಮುಖ್ಯ ಕಾರ್ಯಂತಿರು ರಾಜೇಶ್ನಾಥ ಗುರೂಜಿ, ಪ್ರಾಂತ್ಯ ಸಂಘಟನಾ ಕಾರ್ಯಂತಿರು ಶ್ರೀ ನಿಶ್ಚಲ ನಿರಂಜನ ಕೇಂದ್ರ ಸ್ವಾಮೀಜಿ, ಚಿತ್ರಾಪುರ ಮಠದ ಶ್ರೀ ವಿದ್ಯೇಂದ್ರ ಸ್ವಾಮೀಜಿ, ಎಡನೀರು ಮಠದ ಶ್ರೀ ಸಚ್ಚಿದಾನಂದ ಭಾರತಿ ತೀರ್ಥ ಸ್ವಾಮೀಜಿ ಸುದ್ದಿ ಕೂಟುಡಿದ್ದೀರು. ಈಗ ಬಾಂಗ್ಲಾದೇಶಲ್ಲಿ ಒಂದು ಸ್ವಾಮೀಜಿಗಳನ್ನೇ ಅರೆಸ್ಟ್ ಮಾಡಿದ್ದಾರೆ. ಅದೇ ರೀತಿಯಲ್ಲಿ ಪಶ್ಚಿಮ ಬಂಗಾಳಲ್ಲಿ ಅಲ್ಲಿ ಯಾವ ಮಠಗಳಲ್ಲಿ ಮುಂದೆ ಹೋಗಲಿಕ್ಕೆ ಬಿಡೋದಿಲ್ಲ. ಪಶ್ಚಿಮ ಬಂಗಾಳಿ ಎಲ್ಲ ಸ್ವಾಮೀಜಿಗಳ ಮಠಗಳಿಗೆ ಬೆಂಕಿ ಹಾಕಲಿಕ್ಕೆ ಹಾಗೂ ಸ್ವಾಮೀಜಿಗಳನ್ನು ಕಾಷಾಯ ಬಸ್ಸಲ್ಲಿ ಹೊರಗೆ ನೋಡಿದರೆ ಅದಕ್ಕೆ ಕಲ್ಲಾಕುವ ರೀತಿಯಲ್ಲಿ ಒಂದು ಕ್ರಮ ಆಗ್ತಾ ಇದ್ದೇವೆ. ಇದು ಈಗ ಮೊನ್ನೆ ಇತ್ತೀಚೆಗೆ ನಮ್ಮ ಅಡನೀರು ಶ್ರೀಯವರಿಗೆ ಸಹ ದಾರಿಯಲ್ಲಿ ಹೋಗುವಾಗ ಸ್ವಾಮೀಜಿಗಳನ್ನು ಅವಹೇಳನ ಮಾಡುವ ರೀತಿಯಲ್ಲಿ ಪ್ರಯತ್ನ ಮಾಡ್ತೇವೆ. ಆಗ ನಮ್ಮ ಹಿಂದೂ ಸನಾತನ ಧರ್ಮದಲ್ಲಿ ಧರ್ಮಕ್ಕೆ ಬೇಕಾಗಿ ಸರ್ವತ್ಯಾಗವನ್ನು ಮಾಡಿದವರಿಗೆ ಈ ರೀತಿಯಲ್ಲಿ ತೊಂದರೆ ಬರುವಾಗ ನಾವು ತುಂಬ ದುಃಖದಲ್ಲಿದ್ದೇವೆ. ಆಗ ಈಗ ಬಾಂಗ್ಲಾದೇಶದಲ್ಲಿ ನಮಗೆ ಸರ್ಕಾರ ರಾಷ್ಟ್ರ ಸರ್ಕಾರ ಹತ್ರ ಹೇಳಲಿಕ್ಕೆದು ಸರ್ಕಾರ ಅದರಲ್ಲಿ ಆ್ಯಕ್ಟಿವ್ ಆಗಿ ಅದರಲ್ಲಿ ಆದಷ್ಟು ಬೇಗ ಅದರಲ್ಲಿ ಇಂಟರ್ಫಿಯರ್ ಮಾಡಿ ಅಲ್ಲಿದ್ದ ಹಿಂದೂಗಳಿಗೆ ಅಲ್ಪಸಂಖ್ಯೆಯವರಿಗೆ ಮೋಚನ ಸಿಗಬೇಕು. ಒಡಿಪು ಜಿಲ್ಲೆದ ಬೈಲೂರು ಶ್ರೀ ಮಹಿಷಮರ್ದಿನಿ ದೇವಸ್ಥಾನಗಳು ಡಿಸೆಂಬರ್ 14 ಶತಚಂಡಿಕಾಯಾಗಬೊಕ್ಕ ಬ್ರಹ್ಮಮಂಡಲ ಸೇವೆ ನಡಪೆರೆತದು ಆಲೆಕೊಡು ಸೋಮವಾರ ಜೋಡು ಕಟ್ಟಿಡು ಪುದೆ ಕಾಣಿಕೆ ಮೆರವಣಿಗೆ ಉದಿಪನ ಮಲ್ತೇರು. ಉಡುಪಿ ಜಿಲ್ಲೆದ ಬೈಲೂರು ಶ್ರೀ ಮಹಿಷಮರ್ದಿನಿ ದೇವಸ್ಥಾನಗಳು ಡಿಸೆಂಬರ್ 14 ಶನಿವಾರ ಶತಚಂಡಿಕಾಯಾಗಬೊಕ್ಕ ಬ್ರಹ್ಮಮಂಡಲ ಸೇವೆ ಅಟ್ಟಣೆ ಆದಿತ್ತದು ಆಲೆಕ್ಕುಡು ಸೋಮವಾರ ಪುದೆ ಕಾಣಿಕೆ ಮೆರವಣಿಗೆ ಅಟ್ಟಣೆ ಮಲ್ತಿದಿತ್ತೇರು. ಜೋಡು ಕಟ್ಟಿಡು ದೇವರಿಗೆ ಪ್ರಾರ್ಥನೆ ಮಂತದು ಪುದೆ ಕಾಣಿಕೆ ಸಮಿತಿ ಸಂಚಾಲಕರು ನವೀನ್ ಭಂಡಾರಿ ದುಂಬಾಳ್ತಿಡು ದೇವಸ್ಥಾನದ ತಂತ್ರಿಯರು KS ಕೃಷ್ಣಮೂರ್ತಿ ಕೊರಂಗ್ರಪಾಡಿ, ಶ್ರೀ ರಮಣ ತಂತ್ರಿ ಕೊರಂಗ್ರಪಾಡಿ, ಪ್ರಧಾನ ಪೂಜೆ ಮಲ್ಪನ K ವಾಸುದೇವ ಭಟ್, ಶತಚಂಡಿಕಾಯಾಗ ಬ್ರಹ್ಮಮಂಡಲ ಸೇವಾ ಸಮಿತಿದ ಗುರುಕಾರ್ಯರು ಮಟ್ಟಾರ್ ರತ್ನಾಕರ ಹೆಗ್ಡೆ, ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಮೋಹನ್ ಮುದ್ದಣ್ಣ ಶೆಟ್ಟಿ ಇತ್ತದು ಪುದೆ ಕಾಣಿಕೆ ಮೆರವಣಿಗೆ ಉದಿಪನಾಂಡು. ಸೇವಾ ಸಮಿತಿ ಕಾರ್ಯಂತಿರು ಶ್ರೀ ಕೃಷ್ಣರಾವ್ ಕೊಡಂಚ,
ಆರ್ಥಿಕ ಸಮಿತಿ ಸಂಚಾಲಕ ರಮೇಶ್ ಶೆಟ್ಟಿ ಕಳತೂರು, ಕಾರ್ಯಂತಿರು ನಾರಾಯಣ್ ದಾಸ್ ಉಡುಪ, ಪಣವಾಧಿಕಾರಿ ಸುದರ್ಶನ್ ಶೇರಿಗಾರ್, ಮುಕ್ತೇಸರಿ ರಾಜಶೇಖರ ಭಟ್, ಸುಭಾಷ್ ಭಂಡಾರಿ, ಸುರೇಶ್ ಶೆಟ್ಟಿ ಬೈಲೂರು, ಮೋಹನ್ ಆಚಾರ್ಯ, ಅರುಣ್ ಶೆಟ್ಟಿಗಾರ್, ಜಿ ಪ್ರೇಮನಾಥ, ಪ್ರವೀಣ್ ಕುಮಾರ್, ದುರ್ಗಾ ಪ್ರಸಾದ್, ಭಾರತಿ ಜಯರಾಮ ಆಚಾರ್ಯ, ಹರೀಶ್ ಸುವರ್ಣ ಶಾಂತ ಸೇರಿಗಾರ್, ಮರ್ಯಾದಿ ಸಲಹೆಗಾರರು ಕಿರಣ್ ಕುಮಾರ್, ರತ್ನಾಕರ ಎನ್ ಶೆಟ್ಟಿ, ಪಿ ಸುಬ್ರಹ್ಮಣ್ಯ, ತಂತ್ರಿ ಬೇತೆ ಬೇತೆ ಸಂಘ ಸಂಸ್ಥೆಯ ಸದಸ್ಯರು ಪಾಲ್ಗೊಂಡಿರು. ಅಜಿಪುರದ ಹೆಚ್ಚ ಗಾಡಿಲು ತಾಲೀಮು ಪ್ರದರ್ಶನ, ಮಹಿಷಮರ್ದಿನಿ ದೇವಿ, ಮೈಸಾಸುರೆ, ಚಂಡಮುಂಡೇರು, ಆಂಜನೇಯ, ಮೈರು, ಇಂಚಿತ್ತಿ ವೇಷಗಳಿನ ಸ್ತಬ್ಧ ಚಿತ್ರಗಳು, ಯಕ್ಷಗಾನ, ಚೆಂಡೆ, ಕೊಂಬು, ಡೊಳ್ಳು, ಬ್ಯಾಂಡ್ ವಾದ್ಯ ಮೇಳ, ಪಿಲಿಯೇಸ, ಭಜನೆ, ಕೀಲ್ಕುದುರೆ, ತಟ್ಟಿರಾಯಿ, ಕಂಬ್ರದ ಎರುಕುಲು, ಪೂರ್ಣಕುಂಭ ಕಲಶದ ಒಟ್ಟಿಗೂ ಭಕ್ತರು ಪಾಲ್ಗೊಂಡು ಪುದೆಕಾಣಿಕೆ ಮೆರವಣಿಗೆ ಲಯನ್ಸ್ ಸರ್ಕಲ್ ಮಿಷನ್ ಆಸ್ಪತ್ರೆ ಮಾರ್ಗ ಅದು ಬೈಲೂರು ಶ್ರೀ ಮಹಿಷಾಮರ್ದಿನಿ ದೇವಸ್ಥಾನವೂ ಸಾಗಂಡು. ಪ್ರಧಾನಮಂತ್ರಿ ನರೇಂದ್ರಣ್ಣನ ತರ್ಪುಡಾವಡು ಬಂಟೇರ್ನ ಶಕ್ತಿನ ತೋಜಾವಡುಂದು ಬೊಂಬಾಯಿ ಬಂಟೇರ್ನ ಸಂಘದ ಗುರ್ಕಾರ್ಯರು ಪ್ರವೀಣ್ ಭೋಜ ಶೆಟ್ಟಿ ಪಂತೇರು. ಬೊಂಬೈದ ಕುರ್ಲಡ್ ನಡತ್ನ ವಿಶ್ವ ಬಂಟೇರ್ನ ಸಮಾಗಮ ಸಮ್ಮೇಳನದ ಮುಗಿತಲಡು ಆರು ಪಾತೇರಿಯರು. ಬೊಂಬೈದ ಬಂಟೆರ್ನ ಭವನ ಕುರ್ಲದ ರಾಧಾಬಾಯಿ ಟಿ ಭಂಡಾರಿ ಆಡಿಟೋರಿಯಂ ನಡತ್ನ ಜಾಗತಿಕ ಬಂಟೆರ್ನ ಸಂಗುಳಿನ ಒಕ್ಕೂಟದ ವಿಶ್ವ ಬಂಟೆರ್ನ ಸಮಾಗಮ ಸಮ್ಮೇಳನಡು ಆಕೇರಿಗೂ ಮುಗಿತರ ಲೇಸು ಅಟ್ಟಣಾದಿತ್ತಂಡು. ಬೊಂಬೈದ ಬಂಟೆರ್ನ ಸಂಘದ ಜೊತೆ ಸೇರಿಕೆ ನಡತ್ನ ಸಮ್ಮೇಳನಡು ಬಿನ್ನಿರು ಬಂಟೆರ್ನ ಬೇತೆ ಬೇತೆ ಸಂಗುಳಿನ ಪದಾಧಿಕಾರಿಗಳು ಇತ್ತದು ಮುಗಿತರ ಲೇಸು ಉದಿಪನಾಂಡು. ಒಕ್ಕೂಟದ ಗುರ್ಕಾರ್ಯರು ಐಕಳ ಹರಿಶೆಟ್ಟಿ ಎದುಕೊಂದು ಪಾತಿರ್ದು ಇಡೀ ಲೋಕದ ಬಂಟೇರು ಬೈದಿರು ಬಂಟ ಸಮಾಜದಕ್ಲು ಮಲ್ಲ ಮನಸ್ಸದಕ್ಲು ಸಮ್ಮೇಳನಗೂ ಮಾತೆರ್ಲ ಕೈ ಸೇರಾವಡು ಇಜ್ಜಿನ ಇಂಚಿನ ಕಾರ್ಯಕ್ರಮ ಮಲ್ಪೆರ ಸಾಧ್ಯ ಇಜ್ಜಿ ಸ್ತ್ರೀ ಶಕ್ತಿ ಇಜ್ಜೆರಿಂಡ ವಾ ಕಾರ್ಯಲ ಮಲ್ಪೆರ ಸಾಧ್ಯ ಇಜ್ಜಿ ಸ್ತ್ರೀ ಶಕ್ತಿಲ ಬೈದುಂಡು ಪಾಲ್ತುನ್ನ ಮಾತೆರನ್ನ ಎದುಕೊಂದು ಸೊಲ್ಮೆ ಸಂದಾವೆಯನ್ನು ಪಂಡಿರು. ಒಕ್ಕೂಟದ ಒತ್ತು ಗುರುಕಾರ್ಯರು ವಿಶ್ವನಾಥ ಶೆಟ್ಟಿ, ವಕ್ಪಾಡಿ ಪ್ರವೀಣ್ ಶೆಟ್ಟಿ ದುಬೈ, ಬಿಲ್ಲಾಡಿ ಅಶೋಕ್ ಶೆಟ್ಟಿ, ಅಂಕಲೇಶ್ವರ ರವಿರಾಜ್ ಶೆಟ್ಟಿ, ಶಿವಚಂದ್ರ ಶೆಟ್ಟಿ ಇಂಚ ಪಾಕ ಜನ ದಾನಿಲೆಗ್ ಸಮ್ಮಾನದ ಮರ್ಯಾದೆ ಮಲ್ತೇರು. ನಮ್ಮ ಕುಳ್ಳ ಚಾನೆಲ್ದ ನಿರ್ದೇಶಕರು ಲೀಲಾಕ್ಷ ಬಿಕರ್ಕೆರ ಬೊಕ ಸಿಇಒ ಕದ್ರ ನವನೀತ ಶೆಟ್ಟಿಗೆ ಐಕಳ ಹರಿಶೆಟ್ಟಿ ಮರ್ಯಾದೆ ಮಲ್ತೇರು.
ಜಾಗತಿಕ ಬಂಟೇರ್ನ ಸಂಗೋಲಿನ ಒಕ್ಕೂಟದ ನಿರ್ದೇಶಕರಿಗೆ ಚಂದ್ರಹಾಸ ಶೆಟ್ಟಿ ರಂಗೋಲಿ ಸೇರ್ನಂಚ ಬಂಟೇರ್ನ ಬೇತೆ ಬೇತೆ ಸಂಗೋಲಿನ ಪದಾಧಿಕಾರಿಗಳಿಗೆ ಮರ್ಯಾದೆ ಮಲ್ತೀರು. UA ಬಂಟೇರ್ನ ಸಂಘದ ಗುರ್ಕಾರ್ಯರು ವಕ್ವಾಡಿ ಪ್ರವೀಣ್ ಶೆಟ್ಟಿ ಪಾತಿರ್ದು ತಾನು ದುಬೈಡ್ ಇಂಚಿನೆ ಮಲ್ಲ ಒಂಜಿ ಬಂಟ ಸಮ್ಮೇಳನ ಮಲ್ಪುವೆ ದುಬೈಡ್ ಮಾತೆರ್ಲ ಸೇರ್ದು ವಿಶ್ವ ಬಂಟ ಸಮ್ಮೇಳನ ಮಲ್ಪುಗ ಏತು ಜನ ಬರ್ಪರ್ ಪೂರಬಲೆ ಅಲ್ಪ ಉಂತುನ ವನಸತೆನಸು ಇಂಚ ಮಾತ ಖರ್ಚಿನ ತಾನು ತೂಪೆ ಎಂದು ಪಂಡೇರು. ಬೊಂಬೈ ಬಂಟೇರ್ನ ಸಂಘದ ಗುರ್ಕಾರ್ಯರು ಪ್ರವೀಣ್ ಭೋಜಾ ಶೆಟ್ಟಿ ಪಾತಿರ್ದು ಇತ್ತೆ ಮುಖ್ಯಮಂತ್ರಿ ದೇವೇಂದ್ರ ಫಡ್ನವೀಸ್ ಬೈದೇರು ನನ್ನ ನರೇಂದ್ರಣ್ಣೆ ಬರೋಡು ಪ್ರಧಾನಮಂತ್ರಿ ನರೇಂದ್ರನ ತರ್ಪಾವಡು ಅರೆಗ್ ಬಂಟೇರ್ನ ಶಕ್ತಿ ಒಗ್ಗಟ್ಟು ತೋಜಾವಡು ಐಕಳ ಹರಿಶೆಟ್ಟಿಯೇ ಐಕ್ ಲೀಡರ್ ಆವಡು ಪಂಡಿನ ಆರು ವರ್ಲ್ಡ್ ಬಂಟ ಸಂಘಗೂ ಜಾಗೆ ಮಲ್ಪೈನಾರ ಆನಂದ ಶೆಟ್ಟಿ ಐತ ಪಿರವುಡು ಬೆಂದನೆ ಹರೀಶ್ ಶೆಟ್ಟಿ ಆಂಡಲ ದೇವೆರ್ಲೆಕ್ಕ ಬತ್ತನೆ ಸದಾಶಿವ ಶೆಟ್ಟಿ ಎಂದು ಪಂಡೇರು. ಮಹಾದಾನಿ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ, ಗೋಪಾಲ ಶೆಟ್ಟಿ, ಆನಂದ ಶೆಟ್ಟಿ, RK ಶೆಟ್ಟಿ, ಕೃಷ್ಣ ಶೆಟ್ಟಿ, ಅಶೋಕ್ ಶೆಟ್ಟಿ, ಪ್ರವೀಣ್ ಶೆಟ್ಟಿ ಪುತ್ತೂರು ಒಡಿಪು, ರೇಖಾ ಜಿ ಶೆಟ್ಟಿ, ಮೋಹನ್ ದಾಸ್ ಶೆಟ್ಟಿ ಇಂಚ ಬಂಟೇರ್ನ ನಾಯಕರು ಈ ಪೊರ್ತುಡಿತ್ತೇರು. ಈ ವೇದಿಕೆ ಹಿಡಿತಿರೋ ಶಕ್ತಿಗಳು ಬಂದಾಗ ಅವು ದೇವರ ದಯಟು ಇಡೀ ಬಂಟರ ಸಮಾಜ ಏಪಲ ಪಿರವರ ಯಾರು ಸಾಧ್ಯಜ್ಜಿ ಮೂಲ ಕುಲ್ದಿನಗಳು ಮಾತಿರಲ್ಲ ಮಲ್ಲ ಮನಸ್ಸದ ಕುಲು ಮಲ್ಲ ಅಭಿಮಾನಿಲು ಐಟ ಹತ್ರ ಉಲ್ತೊಲ್ತು ಅಮೆರಿಕಾಡ್ದ ಆಡು ದುಬೈಡ್ದ ಆಡು ಇಡೀ ಇಂಡಿಯಾಡ್ದು ಊರುಡ್ದು ಮಾತ ಬೈದೇರು ಆಗಲಿ ಮಾತಿರಲ್ಲ ಕೃತಜ್ಞತೆ ಸಲ್ಲಿಸವೆ ಎಂಗಲ್ನ ಸ್ತ್ರೀ ಶಕ್ತಿ ಭಾರಿ ಮಲ್ಲವನ್ನಾಗ ಆಕುಲು ಈಜೆರಡ ಹೋಗು ಕಾರ್ಯಕ್ರಮ ಮಲ್ಪಲ್ಲ ಸಾಧ್ಯಜಿ ದೇವನ್ನ ಇನ್ನು ಹೈಯೆಸ್ಟ್ ಪುರಂಜೋ ಬತ್ತದು ಈ ಕಾರ್ಯಕ್ರಮ ಸಕ್ಸಸ್ ಮಲ್ದೇರು ಪೊರ್ಲುದ ಬಂಟೆಯನ್ನು ಪೂರ ಪುರಂಜವನುಗಳು ಒಯ್ದೇರು ಮಾತೇರಲ್ಲ ನಮ್ಮ ಬಂಟೇರಿ ದೇವ್ರು ಒಂಜಿ ಅನುಗ್ರಹ ಉಂಡು ಮಾತೆ ನಂಗೆ ಒಂಜಿ ಪೊರ್ಲು ಕೊಡ್ತೇವೆ ದೊಡ್ಡ ಉಪ್ಪಾಡು ಉಪ್ಪಂದಗಳು ಜನಗಳಿಂದ ತೂದು ದೊಡ್ಡ ಇಜ್ಜ ಉಂಡ ಅಂದಕ್ಕ ಮಾತೆರ್ಲ ತೂವರೆ ಮಾತೆರ್ಲ ರಿಚ್ ಮಾತೆರ್ಲ ಪೊರ್ಲು ಮಾತೆರ್ಲ ಬಂಟೆರ್ನ ಗತ್ತು ಮಾತೆರಡೆಲ್ಲ ಉಂಡು ಅವು ಭಾರಿ ಖುಷಿತ ಒಂದು ವಿಷಯ ಮಾತೆರಲ್ಲ ಅಡ್ಡಾಡು ನಮ್ಮ ಬಂಟೆರಡ ಇಂಚೆನೆ ಯೂನಿಟ್ ಉಪ್ಪಾಡು ಈ ವರ್ಷ 25ನೇ ಇಸ್ವಿಯ ನವೆಂಬರ್ ಇಲ್ಲ ಡಿಸೆಂಬರ್ಲಿ ದುಬೈಯಲ್ಲಿ ಮಾಡ್ತೇನೆ ಅಂತ ಹೇಳಲಿಕ್ಕೆ ಇವತ್ತು ದುಬೈ ಅದರಿಂದ ಖಂಡಿತವಾಗಿ ಕೂಡ ವಿಶ್ವ ಬಂಟ ಅಂತ ಹೇಳಿದ್ರೆ ಉಡುಪಿ ಮಂಗಳೂರು ಮತ್ತು ಬೊಂಬೈ ಮಾತ್ರ ಅಲ್ಲ ನಾವು ದುಬೈಯಲ್ಲಿ ಮಾಡಿ ತೋರಿಸೋಣ ನಿಮ್ಮೆಲ್ಲರಿಗೂ ನಾನು 2025 ನವೆಂಬರ್ ಇಲ್ಲ ಡಿಸೆಂಬರ್ಲಿ ಅದಕ್ಕೆ ಒಂದು ಕೊಂಡಿಯಾಗಿ ನಮ್ಮ ಕರ್ನೂರು ಮೋಹನ್ ರೈರನ್ನು ನಾನು ಇವತ್ತು ವಿನಂತಿ ಮಾಡ್ತೇನೆ. ಕರ್ನೂರು ಮೋಹನ್ ರೈ ಮತ್ತು ನಮ್ಮ ಹರಿಶಣ್ಣ ಮುಖಾಂತರ ಖಂಡಿತವಾಗಿ ಕೂಡ ನಾವು ವಿಶ್ವ ಬಂಟ ಸಮಾವೇಶವನ್ನು ದುಬೈಯಲ್ಲಿ ಮಾಡುವಂತ ಹೇಳಿ ಈ ವಿಶ್ವ ಸಮ್ಮೇಳನಕ್ಕೆ ಬಂದ ತಮ್ಮ ಎಲ್ಲರಿಗೂ ನನಗೂ ಕೂಡ ಇಲ್ಲಿ ಗೌರವ ಕೊಟ್ಟಂತ ನಮ್ಮ ವಿಶ್ವ ಬಂಟರ ಸಮಾಗಮದ ಎಲ್ಲ ಪದಾಧಿಕಾರಿ ವಂದಿಸುತ್ತಾ ನನ್ನ ಎರಡು ಮಾತು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಬಂಟ್ಸ್. ಬೊಂಬಾಯ್ಡಾಡು ಊರುಡಾಡು ಕನ್ಪಾಣಿಂದಾಂಡ ನಮ್ಮ ಬಂಟೇರ್ನ ಯುನಿಟಿ ನಮ್ಮ ಆಗ 6ನೇ ಎದುರು ತಯ್ಯಪಾರೆ ಉಂಡು ಬಂದು ಎನ್ನ ಮಲ್ಲ ಆಶೆ ಉಂಡು ಇನಿ ಪನ್ಪೇರು ವರ್ಲ್ಡ್ ಬಂಟ್ಸ್ಗೆ ಜಾಗಾಂಡು ಬಂದು ಐಕ್ ನಿಜವಾದ ಐಕ್ ಮೂಲ ಪುರುಷೆ ಇನ್ಸ್ಪೈರ್ ಮಲ್ದಿನಾರು ಆನಂದ್ ಶೆಟ್ರು ಇನಿ 10 ಕೋಟಿದ ಜಾಗಾತನಿಂದಾಂಡ ಐತ ಪಿರಾವುಡು ಬೆಂದಿನಿ ಐಕಲ ಹರೀಶ್ ಶೆಟ್ರು ಅಂಡಲ ಒಂಜಿ ದೇವೇರ್ ಲೆಕ್ಕ ಬತ್ತಿನಿ ಕನ್ಯಾನ ಸದಾಶಿವ ಶೆಟ್ರು. ಆದಿಕ್ಷೇತ್ರ ಜಾರದ ಜಾರಂದಾಯ ದೇವಸ್ಥಾನ ಜಾರ 3 ಶೆಡ್ಡಿಡ್ ಐತಾರ ಧರ್ಮದೈವಲಿಗೂ ಹೋಮ ಪಂಚಕಜ್ಜಾಯ ಸೇವೆ ಬೊಕ ಧರ್ಮದೈವ ಜಾರಂದಾಯಕ್ ತುಡರ ಬಲಿ ಸೇವೆ ನಡಪಾಯರು. ತುಳುನಾಡ ಜನಮಾಣಿಲಿನ ಆರ ಭಾರತ ಒಂದು ಧರ್ಮರಕ್ಷಣೆ ಮಲ್ತೊಂದು ಬೈದ್ನ ಸತ್ಯೊಲೆಗ್ ತಂಬಿಲ ಪರ್ಬ ತುಡರ ಬಲಿ ಕೊರನೇಮ ಧರ್ಮನೇಮ ಇಂಚ ಭಕ್ತಿ ಶ್ರದ್ಧೆಡ್ ತರಾವಾರಿ ಸೇವೆಲಿನ ಕೊರೊಂದು ಬೈದೇರು. ದೈವಲಿನ ದರ್ಶನ ಒಟ್ಟುಗೂ ದೈವಲಿಗ್ ಅರ್ಪಣೆ ಮಲ್ಪನ ತುಡರ ಬಲಿ ಸೇವೆ ವಿಶೇಷ ಆದುಂಡು. ಕುಡ್ಲ ತಾಲೂಕು ವಾಮಂಜೂರು 3 ಶೆಡ್ಡಿದ ಆದಿಕ್ಷೇತ್ರ ಜಾರ ಶ್ರೀ ಜಾರಂದಾಯ ದೇವಸ್ಥಾನಡು ಐತಾರ ಧರ್ಮದೈವಲಿಗ್ ಹೋಮ ಪಂಚಕಜ್ಜಾಯ ಸೇವೆ ಬೊಕ ಧರ್ಮದೈವ ಜಾರಂದಾಯಗ್ ತುಡರ ಬಲಿ ಸೇವೆ ಅಠಣೆ ಮಲ್ತಿತ್ತೇರು. ಬೈಯಗ್ ಜಾರದ ಚಾವಡಿಡ್ ಗ್ರಾಮಸ್ಥರಿಡದ ದೈವಲಿಗ್ ಹೋಮ ಪಂಚಕಜ್ಜಾಯ ಸೇವೆ ಕೊರ್ದು ಸತ್ತಿರಿನ ಇಂಬುನಟ್ಟೊಂದು ಭಕ್ತರಿಗ್ ಪ್ರಸಾದ ಕೊರಿಯರು. ರಾತ್ರಿ ಜಾರದ ಗಿರಿಟ್ ಧರ್ಮದೈವ ಜಾರಂದಾಯಗ್ ತುಡರ ಬಲಿ ಸೇವೆ ನಡಪಾದು ಭಕ್ತರಿಗ್ ಪ್ರಸಾದ ಕೊರಿಯರು. ನುಪ್ಪು ಪ್ರಸಾದಲ ಈ ಪೊರ್ತುಡು ಅಟ್ಟಣೆ ಆದಿತ್ತುಂಡು. ಗ್ರಾಮದ ಭಕ್ತರು ಜಾರ ಕುಟುಂಬದಕ್ಲು ಜಾರಂದಾಯ ಸೇವಾ ಸಮಿತಿ ಜಾರದ ಗುರ್ಕಾರಿರು ಬೊಕ ಮಾತ ಪದಾಧಿಕಾರಿಲು ಸದಸ್ಯರು ಪಾಲ್ಗೊಂಡು ದೈವಲಿನ ಇಂಬುನಟ್ಟೊಂಡಿರು.
ಆಧ್ಯಾತ್ಮಿಕ ಗುರು ಮಾತಾ ಅಮೃತಾನಂದಮಯಿ ದೇವಿನ ಹಿರಿಯ ಶಿಷ್ಯೆ ಬುಕ್ಕ ಅಮೃತಾನಂದಮಯಿ ಮಠದ ಪ್ರಧಾನ ಕಾರ್ಯಂತೇರು ಸಂಪೂಜ್ಯ ಸ್ವಾಮಿ ಪೂರ್ಣಾಮೃತಾನಂದಪುರಿ ಡಿಸೆಂಬರ್ 14 ಕುಡ್ಲಾಗ ಬರ್ಪೇರು. ಬೋಳೂರು ಬ್ರಹ್ಮಸ್ಥಾನದ ಧಾರ್ಮಿಕ ಕಾರ್ಯಕ್ರಮ ಪಾಲ್ದೆ ತೊನ್ವೇರು. ಕುಡ್ಲದ ಮಾತಾ ಅಮೃತಾನಂದಮಯಿ ಸೇವಾ ಸಮಿತಿದ ಗುರುಕಾರ್ಯರು ಸುರೇಶ್ ಅಮೀನ್ ಕುಡ್ಲಡ ಸುದ್ದಿ ಕೂಟುಡು ಪಾತಿರ್ದು ಆಧ್ಯಾತ್ಮಿಕ ಗುರು ಮಾತಾ ಅಮೃತಾನಂದಮಯಿ ದೇವಿಯರ್ನ ಹಿರಿಯ ಶಿಷ್ಯರು ಬುಕ್ಕ ಅಮೃತಾನಂದಮಯಿ ಮಠದ ಪ್ರಧಾನ ಕಾರ್ಯಂತೇರು ಸಂಪೂಜ್ಯ ಸ್ವಾಮಿ ಪೂರ್ಣಾಮೃತಾನಂದಪುರಿ ಡಿಸೆಂಬರ್ 14 ಕುಡ್ಲಗ ಬರ್ಪೇರು. ಬೋಳೂರು ಅಮೃತಾನಂದಮಯಿ ಮಠದ ಕಾರ್ಯಕ್ರಮ ಪಾಲ್ದೆ ತೊನ್ವೇರೆಂದು ಪಂಡೇರು. 14 ಶನಿವಾರ ಕಾಂಡೆ 10 ಗಂಟೆಗೆ ಬೋಳೂರು ಬ್ರಹ್ಮಸ್ಥಾನ ಕ್ಷೇತ್ರಡು ಪ್ರತಿಯೊಂದು ತಿಂಗೋಲ್ದ 2ನೇ ಶನಿವಾರ ನಡಪನ ಸಾಮೂಹಿಕ ಶನಿದೋಷ ನಿವಾರಣಾ ಪೂಜೆಗೆ ಸ್ವಾಮಿ ಪೂರ್ಣಾಮೃತಾನಂದಪುರಿ ಚಾಲನೆ ಕೊರ್ಪಿರು. ಆನಿ ಬಯ್ಯ 5 ಗಂಟೆ ಹಿಡಿದು ರಾತ್ರಿ 8 ಮರೆ ಮುಟ್ಟ ನಡಪನ ಅಮೃತ ವೈಭವ ಕಾರ್ಯಕ್ರಮ ಪಾಲ್ದೆ ತುನ್ವೇರೆಂದು ಆರ್ಪಂಡೇರು. ಅಮೃತ ವೈಭವ ಕಾರ್ಯಕ್ರಮ ಕುಡ್ಲ ಮಠದ ಸ್ವಾಮಿನಿ ಮಂಗಳಾಮೃತ ಪ್ರಾಣ ಇದ್ದದು ಸ್ವಾಮೀಜಿಯರ್ನ ಸಾರಥ್ಯಳು ಧ್ಯಾನ ಸತ್ಸಂಗ ಭಜನೆ ಬೊಕ್ಕ ಪ್ರಸಾದ ಪಠಣ ನಡಪಡು ಹೃದಯ ಸಂಬಂಧ ಸೀಕು ಉಪನ ಜೋಕ್ಲಿನ ಧರ್ಮದ ವೈದ್ಯಕೀಯ ಶಿಬಿರಗು ಚಾಲನೆ ಜೋಕ್ಲಿನ ಪ್ಲೇ ಪಾರ್ಕ್ ಉದಿಪನ ಗುರ್ಬಿಲೆಗಾದು ಸ್ಪ್ಯಾರೋ ಪಾರ್ಕ್ ಕಟ್ಟಿರೆ ಸ್ವಾಮೀಜಿ ಚಾಲನೆ ಕೊರ್ಪೇರು. ಅಮೃತ ವಿದ್ಯಾಲಯಂ ಜೋಕ್ಲಿಡ್ದು ವೇದ ಮಂತ್ರ ಪಠಣ ಬೊಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ನಡಪಿರೆ ಉಂಡು ಸುರೇಶ್ ಅಮೀನ್ ಪಂಡಿರು. ಶ್ರೀ ಬ್ರಹ್ಮಸ್ಥಾನಂ ಕ್ಷೇತ್ರ ಅಭಿವೃದ್ಧಿ ಸಮಿತಿದ ಸಲಹೆಗಾರರು ಡಾಕ್ಟರ್ ವಸಂತ್ ಕುಮಾರ್ ಪೆರ್ಲಾ, ಕಾರ್ಯಂತಿರು ಡಾಕ್ಟರ್ ದೇವದಾಸ್ ಪುತ್ರನ್, ವೈದ್ಯಕೀಯ ಒತ್ತು ಸಮಿತಿ ಸಂಚಾಲಕರು ಡಾಕ್ಟರ್ ದೇವಿಪ್ರಸಾದ್ ಎಸ್ ಹೆಜಮಾಡಿ ಸುದ್ದಿ ಕೂಟುಡಿದ್ದೇರು. ಸಂಪೂಜ್ಯ ಸ್ವಾಮಿ ಪೂರ್ಣಾಮೃತಪುರಿ ಅವರು ಮಂಗಳೂರಿಗೆ ಇದೇ ತಿಂಗಳು 14ನೇ ತಾರೀಕು ಅಂದರೆ ಶನಿವಾರ 14ನೇ ತಾರೀಕಿನಂದು ಆಗಮಿಸಿ ನಮ್ಮನ್ನೆಲ್ಲರನ್ನು ಹರಸಲಿಕ್ಕಿದ್ದಾರೆ. ಅಮೃತಾನಂದಮಯಿ ಮಠದ 4 ಮುಖ್ಯ ಧ್ಯೇಯ ವಾಕ್ಯಗಳೆಂದರೆ ಸಾಮಾಜಿಕವಾಗಿ, ಆಧ್ಯಾತ್ಮಿಕವಾಗಿ, ವೈದ್ಯಕೀಯವಾಗಿ, ಶೈಕ್ಷಣಿಕವಾಗಿ ಸಮಾಜವನ್ನು ಉನ್ನತ ಮಟ್ಟಕ್ಕೆ ಏರಿಸುವಂಥದ್ದು. ಸ್ವಾಮೀಜಿಯವರು ಜನವರಿ 14ನೇ ತಾರೀಕಿನಂದು 10 ಗಂಟೆಗೆ ಬೋಳೂರಿನ ಬ್ರಹ್ಮಸ್ಥಾನ ಕ್ಷೇತ್ರದಲ್ಲಿ ಡಿಸೆಂಬರ್ 14 ತಾರೀಕಂದು ಬೋಳೂರಿನಲ್ಲಿರುವ ಬ್ರಹ್ಮಸ್ಥಾನ ಕ್ಷೇತ್ರದಲ್ಲಿ ಸಾಮೂಹಿಕ ಶನಿದೋಷ ನಿವಾರಣಾ ಪೂಜೆಗೆ ಚಾಲನೆಯನ್ನು ನೀಡುತ್ತಾರೆ. ಹಾಗೂ ಸಂಜೆ 5 ಗಂಟೆಯಿಂದ 8:30 ತನಕ ಅಮೃತ ವೈಭವ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕಿದ್ದಾರೆ. ದೈವದ ಸಾನ್ನಿಧ್ಯ ನಮ್ಮ ಎಂಚ ತೂಪನ ಅಂಚನೆ ರಾಷ್ಟ್ರದ ಸಾನ್ನಿಧ್ಯವನ್ನು ತೂವೊಂದು ಕಟೀಲ್ ಶ್ರೀ ಕಮಲಾದೇವಿ ಪ್ರಸಾದ ಆಸ್ರಾಣ್ಯರು ಬಂತೇರು. ಕುಳ್ಳದ ಪದಂಗಡಿ ಭಟ್ರಕುಮೇರು ಸ್ವಾಮಿ ಕೊರಗತನಿಯ ಸಾನ್ನಿಧ್ಯದ ವರ್ಷದ ಕೋಲದ ಪೊರ್ತುಡು ಆಶೀರ್ವಚನ ಕೊರಿಯರು. ಕುಡ್ಲದ ಪದಂಗಡಿ ಭಟ್ರಕುಮೇರದ ಸ್ವಾಮಿ ಕೊರಗತನಿ ಸಾನ್ನಿಧ್ಯಡು ನಡತ್ನ 3ನೇ ವರ್ಷದ ಪ್ರತಿಷ್ಠಾ ವರ್ಧಂತಿ ಆಚರಣೆದಲ್ಲೆಕ್ಕೂಡು ಸ್ವಾಮಿ ಕೊರಗತನಿಯ ದೈವದ ಕೋಲ ನಡಪಾದಿತ್ತೇರು. ಈ ಪೊರ್ತುಡು ಸಾನ್ನಿಧ್ಯಗು ಬತ್ತಿನ ಕಟೀಲ್ ಶ್ರೀ ಕಮಲಾದೇವಿ ಪ್ರಸಾದ ಆಸ್ರಾಣ್ಯರಿಗೆ ಕೊರಗತನಿಯ ಕ್ಷೇತ್ರದ ಯಜಮಾನಿರು ಬೊಕ್ಕ ದೈವಾರಾಧಿಕರು ಭಾಸ್ಕರ ಬಂಗೇರ ಮರ್ಯಾದೆ ಮಲ್ತದು ಕೊರಗತನಿಯ ಪ್ರಸಾದ ಕೊರಿಯರು. ಕಮಲಾದೇವಿ ಪ್ರಸಾದ ಆಸ್ರಾಣ್ಯರು ಆಶೀರ್ವಚನ ಕೊರ್ದು ಏತು ಸತ್ಯಲು ಉಳ್ಳೇರ ಏತು ದೇವೇರು ಉಳ್ಳೇರ ಅವೈತ ನಂಬಿಕೆ ಹಿಡಿದು ದೇಶ ಕಟ್ಟಿದ ದೈವದ ಸಾನ್ನಿಧ್ಯವನ್ನು ಎಂಚ ತೂಪನ ಅಂಚನೆ ರಾಷ್ಟ್ರದ ಸಾನ್ನಿಧ್ಯವನ್ನು ತೂವೋಡು ಕಟೀಲ್ದ ಪ್ರಸಾದ ಪತ್ತೊಂದು ಬತ್ತದು ಮುಲ್ಪದ ಸಾನ್ನಿಧ್ಯ ಬುಳೆವೋಡು ಒಂದು ನಟ್ಟೊಂದರು ಸಾನ್ನಿಧ್ಯ ನನಾಳಾತ್ ಅಭಿವೃದ್ಧಿ ಆವಡು ಕ್ಷೇತ್ರ ಬೆಳಗಡು ಅಂಚನೆ ರಾಷ್ಟ್ರಲ ಬೆಳಗಡೆಂದು ಆ ರೆಡ್ಡೆಪ್ಪು ಬೈಕೇರು. ನಮ್ಮ ಕೂಡ್ಲ ಚಾನೆಲ್ ನಿರ್ದೇಶಕರು ಲೀಲಾಕ್ಷ ಬಿಕರ್ಕೇರ, ಕದ್ರ ನವನೀತ ಶೆಟ್ಟಿ, ಎಂ ಅಶೋಕ್ ಶೇಟ್, ಲಚ್ಚುಲಾಲ್, ಭಾಸ್ಕರ ಬಂಗೇರ್ರನ ಅಪ್ಪೆ ವಿಮಲ, ಬುಡೆದಿ ಶ್ರೀಮತಿ ವಿಜಯ ಸಾನ್ನಿಧ್ಯದ ಭಕ್ತರು ಈ ಪೊರ್ತುಡಿತ್ತೇರು. ಬಯ್ಯಗ್ ಶ್ರೀಮತಿ ವಿಜಯ ಭಾಸ್ಕರ್ ಬೊಕ್ಕ ಗಣೇಶ್ ಮಂಗಳೂರು ಬೊಕ್ಕ ಕೂಟದಕ್ಲು ಭಕ್ತಿಗಾನ ಸುದೆ ನಡಪಾದು ಕುರಿಯರು. ವಿಶೇಷವಾದ ಕಟೀಲ್ ದೇವರನ ಅನುಗ್ರಹ ಬೋಡುಕೊಂಡು ಅವಲ್ತ ಪ್ರಸಾದಕ್ಕೂ ಬರ್ತದೆ. ಅವಲ್ತ ಪ್ರಸಾದತ್ತ ಅವರ ಮೂಲು ವಿಶೇಷವಾದ ಸಾನ್ನಿಧ್ಯ ಮಲ್ಲಾಪುಣ ಪಂಪಿನ ಒಂಜಿ ವಿಶೇಷ ನಂಬಿಕೆಡು ಇನಿ ಬೈದಾರೆ ಎಂಕುಲ್ಲ ಆ ಸಂತೋಷಡೆ ಎಂಕ್ಲು ಬರ್ಪುಂಡು ಎಂಕ್ಲೆಗೆ ಅವೇ ಒಂಜಿ ರೀತಿಯ ಜಾತ್ರೆ ದಕ್ಕನೆ ಇದಾರ ಕಟೀಲ್ ದೇವರು ನಿಕ್ಲೆಗೆ ಮಾತಿರಗಲ್ಲ ಈ ಸಾನ್ನಿಧ್ಯದ ಹೊರಗತಾನೆ ಸಾನ್ನಿಧ್ಯ ನನಾತ್
ಅಭಿವೃದ್ಧಿ ಆವಡು ನಾನಾದ ಮಂತೆರೆಗಲ ಆ ಎಡ್ಡೆ ಇಂಬು ಕುರಿದು ಈ ಕ್ಷೇತ್ರ ಬೆಳಗಡು ಆ ಕ್ಷೇತ್ರತ್ತಾವರ ಈ ದೇಶ ಬೆಳಗಡು ನನಾತಿ ಇಂಚಿನ ಸಾನ್ನಿಧ್ಯ ಬೆಳಗಡು ಪಂಡದು ಬಜಪೆ ಕೊಳಂಬೆ ಬೈಲು ಬೂಡು ಕೈತಲು ಕೇಸರಿ ಫ್ರೆಂಡ್ಸ್ ಕ್ಲಬ್ದ ವರ್ಷದ ಆಚರಣೆದಲ್ಲೇ ಕೊಡು ಗಾಳದ ಪಂತ 2024 ಐತಾರ ಕುಕ್ಕಿ ಮಾರ್ಕೆದುಟ್ಟು ನಡೆತಂಡು ಶಾಸಕರು ಡಾಕ್ಟರ್ ಭರತ್ ಶೆಟ್ಟಿ ಗಾಳದ ಪಂತ 2024 ಉದಿಪನ ಮಾಡ್ತಾರೆ. ಬಜಪೆ ಕೊಳಂಬೆ ಬೈಲು ಬೂಡು ಕೈತಲ್ದ ಕೇಸರಿ ಫ್ರೆಂಡ್ಸ್ ಕ್ಲಬ್ದ ವರ್ಷದ ಆಚರಣೆದಲ್ಲೇ ಕೊಡು ಗಾಳದ ಪಂತ 2024 ಐತಾರ ಕುಕ್ಕಿ ಮಾರ್ಕೆದುಟ್ಟು ನಡೆತಂಡು 250 ಹೆಚ್ಚು ಜನ ಗೊಬ್ಬುದ ಬಿರ್ಸೇರು ಪಾಲ್ಗೊಂಡಿರು. ಶಾಸಕರು ಡಾಕ್ಟರ್ ಭರತ್ ಶೆಟ್ಟಿ ಗಾಳದ ಪಂತ 2024 ಉದಿಪನ ಮಲ್ತೇರು. ಕಂದಾವರ ಗ್ರಾಮ ಪಂಚಾಯತ್ ಗುರ್ಕಾರ್ದಿ ಶಾಲಿನಿ, ಒತ್ತು ಗುರ್ಕಾರ್ಯರು ಉದಯರಾವ್, ಸಮಾಜ ಸೇವಾ ಕಾರ್ಯಕರ್ತೆಯರು ಸುಧಾಕರ, ಕೊಳಂಬೆ ಶಕ್ತಿ ಕೇಂದ್ರದ ಗುರ್ಕಾರ್ಯರು ಸುಕೇಶ್ ಮಾಣಾಯಿ, ತಿಮ್ಮಪ್ಪ, ಗ್ರಾಮ ಪಂಚಾಯತ್ ದುಂಬುದ ಗುರ್ಕಾರ್ಯರು ವಿಜಯ ಸುವರ್ಣ ಕರಂಬಾರ್, ಪರವಿದ್ಯಾರ್ಥಿ ಸಂಘದ ಗುರ್ಕಾರ್ಯರು ಸತೀಶ್ ದೇವಾಡಿಗ, ಮಲ್ಲ ಬಿನ್ನಿರಾದ ಪಾಲ್ಗೊಂಡಿರು. ಗಾಳ ಪಾಡುನ ಪಂತೊಡು ಬಾರಿಮಲ್ಲ ಮೀನು ಪತ್ತುನಕ್ಲೆಗ್ ಸುರುತ ಇನಾಮು 5,555 ರೂಪಾಯಿ ಬೊಕ್ಕ ಟ್ರೋಫಿ, ರಡ್ಡನೇ ಇನಾಮು 3,333 ರೂಪಾಯಿ ಬೊಕ್ಕ ಟ್ರೋಫಿನ ಪಟ್ಟೀರು. ಗಾಳ ಪಾಡುನ ಪಂತೊಡ್ದು ಬೊಕ್ಕ ಲೇಯ್ದ್ನ ಕೂಟದಕ್ಲೆಗ್ ಕ್ರಿಕೆಟ್ ಪಂತ ಊರುದಕ್ಲೆಗಾದ ಬಲ್ಲು ಉಯ್ಪುನ ಸೇರ್ನಂಚ ಬೇತೆ ಬೇತೆ ಗೊಬ್ಬುಲು ನಡತಂಡು ಐನ್ ಆಕರ್ಷಕ ಇನಾಮುಲೆನು ಕುರಿಯರು. ಕುಡ್ಲದ ಓಂ ಶ್ರೀ ಮಠದ ನಿಲೆಟ್ ಡಿಸೆಂಬರ್ 1 ಶುರು ಆದಿತ್ಯನ ಸೌಂದರ್ಯ ಲಹರಿಯಾಗ ಸೋಮವಾರ ಕೆರಿಯಾಂಡ್ ಮಠಾಧೀಶರು ಮಾತಾ ಶ್ರೀ ಶಿವಾಜ್ಞಾನಮಯಿ ಸರಸ್ವತಿ ಯಾಗದ ಪೂರ್ಣಾಹುತಿ ಮಲ್ತೇರು. ಪಾಕಜನ ಮಠಾಧೀಶರು ಬೊಕ್ಕ ಭಕ್ತಿರು ಸೇರ್ದು ಕುಡ್ಲದ ಓಂ ಶ್ರೀ ಮಠಟ್ಟು ನಡಪಾಯಿನ ಸೌಂದರ್ಯ ಲಹರಿಯಾಗ ಸೋಮವಾರ ಕೆರಿಯಾಂಡ್ ಲೋಕ ಕಲ್ಯಾಣಗಾದು ಈ ವಿಶೇಷವಾಯಿನ ಸೌಂದರ್ಯ ಲಹರಿಯಾಗವನ್ನು ನಡಪಾದನು. ಒಂದು ಭಾರಿ ಅಪರೂಪವಾದ ನಡಪಾವನ ಯಾಗ ಆದಿತ್ತದು ಜಿಲ್ಲೆಡು ಒಂದುವೇ ಸುರುತು ಸರ್ತಿ ಈ ಯಾಗ ನಡಪಾದನು. ಪಾಕಜನ ಮಠಾಧೀಶರು ಭಕ್ತರು ನಾಯಕರು ಈ ಯಾಗದ ಪೂರ್ಣಾಹುತಿಡು ಪಾಲ್ದೆ ತುಂಡೇರು. ಓಂ ಶ್ರೀ ಮಠದ ಮಠಾಧೀಶರು ಶ್ರೀ ವಿದ್ಯಾನಂದ ಸರಸ್ವತಿಯರ್ನ ಮಾರ್ಗದರ್ಶನಡು ಈ ಯಾಗ ನಡೆದಿತ್ತದು. ಮಠಾಧೀಶರು ಮಾತಾ ಶ್ರೀ ಶಿವಾಜ್ಞಾನಮಯಿ ಸರಸ್ವತಿ ಯಾಗದ ಪೂರ್ಣಾಹುತಿ ಮಲ್ತೇರು. ಶ್ರೀ ಮಹಾಬಲೇಶ್ವರ ಸರಸ್ವತಿ ಕಾಣೆಯೂರು ಶ್ರೀ ಚಾಮುಂಡೇಶ್ವರಿ ಕ್ಷೇತ್ರ ರಾಜೇಶ್ನಾಥ ಗುರೂಜಿ, ನಿಶ್ಚಲ ನಿರಂಜನ ಸ್ವಾಮೀಜಿ, ಎಡನೀರು ಮಠದ ಶ್ರೀ ಸಚ್ಚಿದಾನಂದ ಭಾರತಿ ತೀರ್ಥ ಸ್ವಾಮೀಜಿ, ಚಿತ್ರಾಪುರ ಮಠದ ಶ್ರೀ ವಿದ್ಯೇಂದ್ರ ತೀರ್ಥ ಸ್ವಾಮೀಜಿ ಪಾಲ್ದೆ ತೊಂಡೇರು.
ನಮ್ಮ ಮಲ್ತಿನ ಎಡ್ಡೆ ಕಾರ್ಯರು ನಮನ ಕಾಪುಂಡು ದತ್ತಮಾಲೆ ಪಾಡ್ನಗ ಭಕ್ತಿ ಶ್ರದ್ಧೆ ನಮ್ಮಡ ಉಪ್ಪಡಂದು ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಬಂತೇರು ಒಡಿಯೂರು ದತ್ತ ಮಹಾಯಾಗ ಉದಿಪನ ಮಲ್ತದ ಆಶೀರ್ವಚನ ಕೊರಿಯರು. ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನರು ಡಿಸೆಂಬರ್ 14 ಮುಟ್ಟ ಶ್ರೀ ದತ್ತ ಜಯಂತಿ ಮಹೋತ್ಸವ ಬೊಕ್ಕ ಶ್ರೀದತ್ತ ಮಹಾಯಾಗ ನಡೆತೊಂದಿತ್ತಿದೆ. ಐತರ ಕಾರ್ಯಕ್ರಮ ಉದಿಪನು ಘಾಟಣೆ ಮಲ್ತಿತ್ತಿರು. ವೇದಮೂರ್ತಿ ಚಂದ್ರಶೇಖರ ಉಪಾಧ್ಯಾಯ ಪೌರೋಹಿತ್ಯುಡು ಪುಲ್ಯಕಾಂಡೆ ದೀಪಾರಾಧನೆ ಗಣಪತಿ ಹವನ ಆದ ದತ್ತ ಮಹಾಯಾಗ ಸಪ್ತಾಹ ಶುರುವಾಂಡು ಸಂತೋಷ್ ಭಂಡಾರಿ ಮಾತಿರನೆ ಎದುಕೊಂಡಿರು. ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ದತ್ತ ಮಹಾಯಾಗ ಉದಿಪನ ಮಲ್ತದು ಆಶೀರ್ವಚನ ಕೊರಿಯರು. ಗುರುದೀಕ್ಷೆಗೆ ಗಟ್ಟಿ ಉಂತುನ ಪೊರ್ತು ಉಂದು ಭಕ್ತಿ ಇಜ್ಜಂದೆ ಮುಕ್ತಿಗೆ ಬಲ ಇಜ್ಜಿ ನಮ್ಮ ಮಲ್ತನ ಎಡ್ಡೆ ಕಾರ್ಯಲು ನಮನ ಕಾಪುಂಡು ಮಾಲೆಪಾಡುನ ಪೊರ್ತುಡು ಭಕ್ತಿ ಶ್ರದ್ಧೆ ನಮಡ ಉಪ್ಪಡಂದು ಸ್ವಾಮೀಜಿ ಪಂಡಿರು. ಸ್ವಾಮೀಜಿರು ಸಂಸ್ಥಾನದ ಹೆಚ್ಚು ಕಮ್ಮಿ ಮಲ್ತಿನ ವೆಬ್ಸೈಟ್ಗೆ ಚಾಲನೆ ಕೊರಿಯರು. ಭಕ್ತರಿಗೆ ಮುದ್ರೆ ಪಾಡ್ದು ದತ್ತ ಮಾಲೆ ಪಾಡಿರು. ಸಾಧ್ವಿ ಮಾತಾನಂದಮಯಿ, ಉದ್ಯಮಿ ವಾಮಯ್ಯ ಶೆಟ್ಟಿ, ರೇವತಿ ವಾಮಯ್ಯ ಶೆಟ್ಟಿ ಬೊಂಬೈ, ಕಲ್ಪನಾ ಬೊಂಬೈ, ಅಜಿತ್ ಕುಮಾರ್ ಪಂದಲಂ, ಪೊಳಲಿ ಜಗದೀಶ್ ದಾಸ್, ಗಿರಿಜಾಬಾಯಿ, ರಮೇಶ್ ಹೆಬ್ಬಾರ್, ಕೌಶಿಕ್ ಮಂಜಿನಾಡಿ ಪಾಲ್ಗೊಂಡಿರು. ಯಶವಂತ ವಿಟ್ಲ ಸೊಲ್ಮೆಸಂದಾರು. ದತ್ತ ಜಯಂತಿ ಮಹೋತ್ಸವ ಲೆಕ್ಕಡು ಹರಿಕತೆ ಧಾರ್ಮಿಕ ಕಾರ್ಯಕ್ರಮ ರಾತ್ರಿ ಪಲ್ಲೆಂಕಿ ಉಚ್ಚಯ ಬೊಳ್ಳಿತೇರಿ ಇಂಚ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಇತ್ತುಂಡು. ಹರಿದಾಸರೆಡೆಗೆ ಕೊರಿಯರು. ಪಾಂಡುರಂಗ ವಿಠಲ ಹೇಳ್ತಾನೆ, ತಾಯಿ ನೀನು ಮಾಡಿದ ಇನಿ ಮಾಲಾಧಾರಣೆ ಮಲ್ತೊಂದು ಒಂಜಿ ಸಪ್ತಾಹ 7 ದಿನ ಪರ್ಯಂತವಾದ ಗುರು ದೀಕ್ಷೆಡು ಉಪ್ಪುನಂಚಿನ ಒಂಜಿ ಸಮಯ ಅಂತ ಅಲ್ಲ ಏಪಲ ನಮ್ಮ ಗುರುದೀಕ್ಷೆಡೇ ಉಪ್ಪೋಡು ಗುರುದೀಕ್ಷೆ ನಿತ್ಯಲ ಬೋಡು ನಂಗೆ ಇನಿಕ್ಕೆ ಒಂಜಿ ವಾರಗೂ ಮಾತ್ರ ಅತ್ತೆ
ಗುರು ದೀಕ್ಷೆ ಪಂಡ ನಮ್ಮ ಮಾತ ಅರ್ಪಣಾ ಬಾಬಡು ಆ ಗುರು ಸೇವೆ ಮಲ್ಪುಣಿ ಮಾತೆಟ್ಲ ದೇವರುಳ್ಳೇರು ಆತ್ಮಾವತ್ತು ಸರ್ವಭೂತಾನಿ ಎಂದುಂಡು ಮಾತೆರ ಉಳೈಡ್ಲ ಮಾತೆಟ್ಲ ದೇವರಿನ ತೊಪ್ಪುನಂಚಿನ ದಿಷ್ಟಿ ಹೊಂದಿಕೆಂಡ ಅವು ದತ್ತ ಪರಂಪರೆದ ದತ್ವ ಚಿಂತನೆದ ವಿಷಯಗಳು. ಮಾನವನು ದೇವನಾಗಬೇಕು ಅಂತ ದೇವತ್ವನು ನಮ್ಮಡ ದಿಂಜಾವಣ ಕೆಲಸ ಆವಡು ಅಂತೂ ನಮ್ಮಡ ಮಾನವೀಯತೆದ ಕೊಂಡಿ ಸಡಿಲಾವೊಂದುಂಡ ಅಂದು ತೋಜುನು ಐಕ ಪೂರಕವಾದ ಉಪ್ಪುನಂಚಿನ ಐನು ಸರಿಯಾದ ಪರಿವರ್ತನೆ ಮಲ್ಪುನಂಚಿನ ಶಕ್ತಿ ಈ ಗುರುತತ್ವಗುಂಡು. ಈ ಗುರುತತ್ವನಿಪಿನ ಭಾರಿ ಶ್ರೇಷ್ಠವಾಯಿನವು. ಎಡಗಿನಿಂತ ನಮ್ಮ ಕುಡ್ಲ ಅದಳು ವಾರ್ತೆಲು ಮುಗಿಂಡು ಸೊನ್ಮೇಲು.